Prakash Kumpala Warriors presents Kapikad's Comedy Junction, co-sponsored by GL Acharya Jewelers, Puttur, M. Sanjeeva Shetty Silks and Readymates, Mukund MGM Realty, Nix Masala, only on Avika Productions YouTube channel and V4 News 24/7 channel. ನಮಸ್ಕಾರ. ಹಾಂ. ನಮಸ್ತೆ. ನಮಸ್ತೆ, ನಮಸ್ತೆ. ಕುಲಿಲಿ ಕುಲಿಲಿ. ಪೊದುತ ಶಿವರಾಮಣ್ಣ ಬೈದಿರೋದು ಒಂಜಿ ರಘುನಾಥರಿಗೆ ಒಂಜಿ ಮೆಸೇಜ್ ಕೊರಮ್ಮ. ಮಾಸ್ತಿ. ಬೇಗ. ಏರ ಬೈದಿರ್, ಬೇಗ ಬಲಿ. ಮಾಸ್ತಿ. ಮಾಸ್ತಿ. ಮಾಸ್ತಿ, ಬಲೆ ಬಲೆ. ಶಿವ. ನಮಸ್ಕಾರ, ಬಲೆ ಬಲೆ ಬಲೆ. ನಮಸ್ಕಾರ. ಬಲೆ ಬಲೆ ಬಲೆ. ಶಿವರಾಮಣ್ಣ. ಹಾಂ. ಕುಲೋಂದರ. ಹೆಚ್ಚು ಜೈದೆ. ಬಾಯಿ ಮಾತೆಲ್ಲ ಇಲ್ಲಿ ಕೇಳಿ. ದ್ವೇ ಎಡ್ಡೆ ಆವಿಜನ್ ಸತ್ಯವನ್ ಮೇರೆ ನಂದವಿ ಇಂಜ ಕುಂದವಾರಿ. ಕುಂದವಾರಿ. ಕುಂದ ಪ್ರಧಾನಿ ಇಂಜಿನೆ. ಬೃಂದ ವಿಹಾರಿ. ಬೃಂದ ವಿಹಾರಿ ಇಂದುವೇ ಎಡ್ಡೆ ಒಂದು ಬಾಕಿದ ಪೂರ ಎಡ್ಡೆ ಆಪುಂಡು. ಒಂಜಿ ಕಲಾವಿದೆ, ಬಾರಿ ಮಲ್ಲ ಕಲಾವಿದೆ. ಎಂಕ್ ಹೆಮ್ಮೆ ಆಪುಂಡು. ಇರ್ನ ಏತೋ ನಾಟಕ ತೂತೆ, ಏತೋ ಓ ಓಲೋಲು ನಾಟಕ ಆಂಡ್ಲ ಒಂಜಿ ಕಾಲ್ ಗಂಟೆ ತೂ ಅಂದಿಜ್ಜೆ. ಓ, ಕಾಲು ಗಂಟೆ. ಕಾಲ್ ಗಂಟೆ ಐದು ದೇಶ ಹಾಂ ತೂದು ಎಂಕ್ ಅವು ಎನ್ನೊಂಜಿ ಭಾರಿ ಪ್ರೀತಿ. ರಂಗಭೂಮಿ ಪಂಡ ಎಂಕ್ ಭಾರಿ ಇಷ್ಟ. ಅಂಚಾದ ಇರ್ನ ಇರು ಆ ಸ್ನೇಹ ಬತ್ತುಂಟುಲೆ. ಬೇರೆ ಈರೈನ್ ಒಂಜಿ ಆ ಪನ್ಪುಣೆನ್ ಹಾಂ ಕುಲಂದರ ಅಂಚತ್ತು. ಕೊಲ್ಲುಲಿ ಕೊಲ್ಲುಲಿ ದಾಯ ಬಂಡ. ಒಂದು ಫಾಸ್ಟ್ ಮಲ್ಪಲೆ. ಫಾಸ್ಟ್ ಬಂಡ ಶಿವರಾಮರೆ. ದಯಪಂಡ ಇರ್ನ ಮಗಲೇ ನೀನು ತುಯರ ಬರ್ರೆ ನೆನಪುಂಡ. ಗೊತ್ತು ನಿಂಗೆ. ಹಾಂ, ಐಕ್ ಬನ್ನಿ. ದಯ ಬಂಡ ಶಿವರಾಮರೆ. ಎಂಕುಲು ಕಲಾವಿದೆ. ಕಲಾವಿದರ ಪ್ರತಿ ಒಂಜಿ ಪಾತ್ರ ಮನ್ಪುನಾಗಲ ಆ ಪಾತ್ರ ಪರಕಾಯ ಪ್ರವೇಶ ಮಲ್ಪ. ಅಂದು ಪೆಲಕಾಯಿ ಪ್ರವೇಶ ಆವಡ. ಪರಕಾಯ ಪ್ರವೇಶ. ಪರಕಾಯ. ಪರಕಾಯ, ಹಾಂ ಹಾಂ. ಪರಕಾಯ ಪ್ರವೇಶ ಮಲ್ಪುನಾಗ ಆ ಪಾತ್ರ ಪೋಗುದು ಏತ್ ಸ್ಪೀಡ್ ಪಾತ್ರ ಹಿಡ್ಕೊಂಡು ಆಚೆ ಮಲ್ಪುನಮ ಅಂಡ್ ಏತ್ ಸ್ಪೀಡ್ ಪಾತ್ರ ಇರ್ನಲ ಕಡೆ ಕಾನಗ ಸ್ಲೋ ಅದು ಅರಿಗೆ ಸೈತು ಹೋಗುದು. ಶೈತ್ಯ ಬೈರ ಪುಟ್ಟವಿಲ್ಲ ಇಲ್ಲ ಏನು ಜೀವನ ಪ್ಲೇ ಇಲ್ಲ. ಅವು ನಿಕ್ಲ ಏತ್ತ ಪಂಡಲಿ ಅವರ ಒಂಜಿ ಅವನಿ ಪೌರಾಣಿಕ ಪಾತ್ರ ನಡೆ ಪೋಯ ಯಾರು ಬೋದು ಕುಲ್ದೆ ಯಾರ ಮಗಳೆಲ್ಲ ಪೊದು ಹೋಗ್ತೀನಿ ಯಾನೆ ಕೇಳಲೆ ಮೇರೆ ನಂದ ಒಂಜಿನಾರಿ. ನಂದ ವಿಹಾರಿ. ಬೃಂದ ವಿಹಾರಿ. ಬೃಂದ ವಿಹಾರಿ. ಯಾರು ಬೋದು ಕುಲ್ದೆ ಆ ಪೌರಾಣಿಕ ಪಾತ್ರದಾರು ಬಡಿದಿರ ಪನ್ಪುಣಿ ಶಿವರಾಮರ ಬೈದೇರಿಯ ಅರಿಗೆ ಒಂಜಿ ಕೊಂಡೆ ತೇರುಗರು ದಾಯಗು ಶಿವರಾಮಣ್ಣ ಬೈದೇರಿ ಅರಿಗೆ ವಾಜಲ್ ಕೊಡು ಆಂಡ ಮುಗಿದು. ರಂಗಭೂಮಿ ಬಂಡ ಅಂಚನೆ ಶಿವರಾಮ. ಛೇ. ಅಂಚನೆ ದಯಪಂಡ ಯಾನು ಬಾಲ ಕಲಾವಿದ ರಂಗ ಪ್ರವೇಶ ಮತ್ತೆ ಶಿವರಾಮಣ್ಣನ. ಒಂದೇ. ಬಾಲ ಕಲಾವಿದೆ ಅದು. ಪರಮಾತ್ಮ. ಭಕ್ತ ಪ್ರಹ್ಲಾದ ನಾಟಕಡು ಪ್ರಹ್ಲಾದನ ಪಾತ್ರ ಮತ್ತೆ. ಭಾಷೋಕ್ತ ನಾಟಕವು. ಆ ಪ್ರಹ್ಲಾದ ಹುಚ್ಚಿನ ಬಡಪಾಯಿರಿ. ಆಡಿನ ದೊಂಕಾಯಿರಿ. ಆಡಕ್ಲ ಒಂದೇ ಚೊರೆ ಶಿವರಾಮಣ್ಣ. ದಾಲಗೆ. ಹರಪನು ಈ ಹರಪನು ಹರಪನು ಹರಪನು. ಈರ್ದಾದ ಪಂಡರು. ಯಾನು ಹರಿನ ಬುಡ್ಚಿ ಯಾನು ಹರಿದೇ ಪಂಡೆ. ಹೌದಾ ಪಂಡರು. ಪಂಡ ಯಾನು ನಂದ ವಿಹಾರಿ ಅವ ಹಿರಣ್ಯ ಪಶುಕ್ ಬರ್ಪ ಹಿಂಸೆನು ತಡೆ ಅವನೆಂಕು. ಮಾಸ್ತಿ ಎಣ್ಣೆಕಾಯಿ. ಪರಕಾಯ ಪ್ರವೇಶ ಮಂತೆ. ಪುಟ್ನಗನ ಎಲ್ಲಿಡೆ ಕಲಾವಿದ ಅಡತೆ. ಅಂದು ಶಿವರಾಮಣ್ಣ ಯಾನು ಪುಟ್ಟು ಕಲಾವಿದೆ. ಈ ಕಲಾವಿದರ ನರ ನಾಡಿಡು ಆ ಕಲಾವಿದರ ನೆತ್ತರು ಪರತೊಂದು ಶಿವ. ನೆತ್ತರ ಪರಪಡು ಮೇರೆ ರಘುವಣ್ಣ ಈರ್ದಾಯ ಪರಪಡು ಇರ್ಲೆ ಹಾಂ. ಕಲಾವಿದೆ ಬಂಡ ಅಂಚಿನ. ಸುದ್ದಿಗಣೆಂಗ್ ಈರು ಸ್ತ್ರೀ ಪಾತ್ರ ಅಮಲ್ದಾರ ಪನ್ಪಿನ ಒಂಜಿ ವಾರ್ತೆ ಈರ ಇದನ್ನೆಲ್ಲ ಬಂದೆ ಕ್ರಿಸ್ತ ಶಕ. ಕ್ರಿಸ್ತ ಶಕ ಆದಿವನ ಕ್ರಿಸ್ತ ಪೂರ್ವ. ಕ್ರಿಸ್ತ ಇಂಚೋಗು. ಇಂಚೋಗು. ಸಾರತ್ತ ಒರ್ಮನೋತ್ತ. ಇಸವಿಗೆ ಮಣ್ಣು ಮಾಡಲಿ ಅವು ಸ್ತ್ರೀ ವೇಷ ಯಾಪ ಮಲ್ದಿನಿ ಆ ನಾಟಕ ಅವು ನೆನಪಿತ್ತನ ಪನ್ನ. ಬಯ್ಯ ಮಲ್ಲಿಗೆ ನಾಟಕ ಶಿವಮಣ್ಣ. ಆಹಾ ಬಯ್ಯದ ಮಲ್ಲಿಗೆ ಬಯ್ಯಡೆ ತಾಡುಂಡು. ಬಯ್ಯ ಮಲ್ಲಿಗೆ ಪಾತ್ ನಾಟಕಡು ಶಿವಮಣ್ಣ ಚಿಕ್ಕಮ್ಮನ ಪಾತ್ರ ಮಂತೆ. ಯಾನ ಮಲ್ದೆ ಗೋವಿಂದೆ ಯಾನ್ ಗೋವಿಂದೆ ಮಲ್ದೆ. ಗೋವಿಂದ ಮಂತೆ ಯಾನ್ ಸುಮತಿ ಮಂತೆ. ಸುಮತಿ. ಸುಮತಿ. ತೂಟೆ ಮಾಮಿ. ತೂಟದ ಮಾಮಿ. ಚಿಕ್ಕಮ್ಮ ಚಿಕ್ಕಮ್ಮ ತೋಟದ ಚಿಕ್ಕಮ್ಮ ಬಾರಿ ಜೋಡದ ಪಾತ್ರ ಪಾತ್ರ ಮಂತೆ ರಂಗ ಪ್ರವೇಶ ಅಂದ್ರೆ ನಾಟಕ ಪೊರ್ಲಾಂಡ್ ಜನಕುಲ ಕ್ಲಾಪ್ ತಿಕ್ಕಂಡು ವಿಸಿಲ್ ತಿಕ್ಕಂಡು ಈ ಕಲಾವಿದ ಮಿತ್ತು ಎಂದು ಖುಷಿ ಆಗಿ ನಾಟಕ ಮುಗಿದು ನಾಟಕ ಮುಗಿದು ಬತ್ತದು ಮೇಕಪ್ ದೆತ್ತೊಂದುಲ್ಲೆ ಶಿವರಾಮಣ್ಣ. ನಾಲ್ ಪೊಂಜೋನಾಗ್ಲು ಬತ್ತೀರು. I love you ಅತ್ತ. ಹೌದು ತೋಟೆ ಈಯ ಈಯ ಅಲ್ಲ ಚಿಕ್ಕಮ್ಮ ಪಂಡದು ಮೈ ಸುಡಿಡು ರೆಡ್ ಬುಡಿಯ ರತ್ತಿ ಖುಷಿ ಮಸ್ತ್ ಖುಷಿ ದಯಬಲ್ಲೆ. ದಯಗೌ. ಅಪಗ ಎನ್ನ ಪಾತ್ರ ಅಕ್ಕಳಿಗೆ ಮುಟ್ಟುದನ್ನು ನಾನತ್ತೆ ಇಂದು ಕಲಾವಿದನ ಸಾಮರ್ಥ್ಯ ಶಿವರಾಮಣ್ಣ. ಐದು ಲೋಕ ಪತ್ತು ಎಲ್ಪತ್ತೈದು ಶೋ ಅಂಡ್ ಬಯ್ಯ ಮಲ್ಲಿಗೆ ಅಗಲು ಪಾತ್ರ ವಿಂಗಡಣೆ ಬರ್ಪನ ಪುದರಿ ಏರ್ಪಲ್ಲೆ ಆ ಸುಮತಿನ ಪಾತ್ರ ಬರ್ಪನ ಪುದರು ಬೃಂದ ವಿಹಾರಿ ಬೃಂದ ವಿಹಾರಿ ಬೃಂದ ವಿಹಾರಿ ಕಲಾವಿದ ಪಂಡ ಅಂಜನ ಶಿವರಾಮಣ್ಣ. ಅಂದಪ್ಪ. ಡಾಕ್ಟರ್ ರಾಜ್ಕುಮಾರೇ ಪಂತೇರು. ಯಾನಿನ ಅಭಿನಯ ಮಾತ್ರ ಖಾಲಿ 10% ಮಾತ್ರ. ನನ್ನ ಸ್ವಲ್ಪ ಪರ್ಸೆಂಟ್ ಅಭಿನಯ ಮಲ್ಪರೆ ಉಂಡು ಬಂದಿನಿ ಆರೆ ಅಂಚಿನ ಕಲಾವಿದನೆ ಪಂತೇವೆ ಮಲ್ಲಗುಣ ಮಲ್ಲಗುಣ ಆರ್ ನಾವು ಅವು ಕಲಾವಿದೆ ಆರ್ನ ಆದರ್ಶನ ಪತ್ತೊಂದು ಯಾನ್ಲೋನಿ ಕಲಾವಿದೆ ಮಗಲ ಅತ್ತಪ್ಪ ಎನ್ನ ತಂಡದ ಕಲಾವಿದೆ ಆನ್ ದಯಪಂಡ ఆయన అమ్మే ತಿರುಪತಿ పోయి ತಿರುಪತಿ పోయినే ಪಿರ ಬರ್ತದೆ ಒಂದು ఆయన ಅಮ್ಮೇಲೆ ಅದು ಸುಖದ ಮನುಷ್ಯ ಬಜಿ ಕುರ್ಚಿ ತಿರುಪತಿ ವೆಂಕಟರಮಣ ದೇವರು ఆయన ದಿನ ದಿವ್ವರ ఆయన ಕಡಪುಡು ಪೊಲಿಪೊಡಿಸಿ ಆಯ್ ಬನ್ನೆಟ್ಟೆ ಯಾನು ಉಳ್ಳತ್ತ ಮಗ ಅವ ಆಯ್ ಬತ್ತಿ ಬಕ್ಕ ಪೋ ಅಂದು ಮಗಲು ಬಿಹಾರಿಲೆಗ್ ಬಿಹಾರದವರೆಗೆ ಓರ್ತಿಯನ ಬಿಹಾರಿ ಬೃಂದ ವಿಹಾರಿ ಓರ್ತಿಯನ ಓರ್ತಿಯ ಮಗ ಆರತಿ ಆರತಿ ಶಿವರಾಮಣ್ಣ ಎನ್ನ ಮಗಲ ಅಲ್ಲ ಕಲಾವಿದೆ ಎನ್ನ ಆಸೆ ಶಿವರಾಮಣ್ಣ ಎನ್ನ ಮಗಲ ಮದುವೆಲಿ ಆನೆಲ ಮಿತ್ತು ಅಂಬಾರಿ ಪಾರ್ದು ಐತ ಮಿತ್ತಲಿನ ಕೊಲ್ಲಾದು ಐತಲಿನ ಮೆರಾಣಿಗೆ ಮನ್ಪುನ ಆಸೆ ಶಿವರಾಮಣ್ಣಗೆ ಆನೆ ಬೊಚ್ಚ ನಾನು ನೀರಿನ ಬಾಯಿ ದೊಡ್ಡ ಅನ್ಕೊಂಡು ಮಗ ಇರ್ನ ಮಗಲ್ ಇರು ವೈಟ್ಲ ಕೊನ್ನಲಿ ಎಂಕಾವು ಆವಂಡೆ ಚೇಚಿ ಆನೆ ಬೊಚ್ಚಿ ಇತ್ತದ ಆನೆ ಸುಖ ಇಜ್ಜವು ಐಕೊಂಡ ಬಡವಿನಿ ಕೊಡ್ತೀನಿ ನಾವು ಬಾರಿ ಪೆಚ್ಚು ಕಟ್ಟು ಮುರಡಿ ಒಂಜಿ ಮದ್ಮೆ ಕಾಡು ಹೊತ್ತು ನೆಲಕ್ಕೆ ಹಾಕೋದು ನಾವು ಹಾಗೆ ಅಂಚಲ ಆನೆಡ್ ಮಾತ್ರ ನೀರು ಒರಿಯಬಲ್ಲ ಎಂಕಲ್ ಅಲ್ಲೇನು ಗೊತ್ತೊಂದು ನೋಡ್ತೋಪ್ಪ ಅಪ್ಪಂಡ ಕುದುರೆ ಕುದುರೆ ಐದು ಗಡೆ ಹೌದಾ ಚೆಕ್ ಕುದುರೆದ ಅವಸ್ಥೆ ಬಿನ್ಕೊಂಡು ಮುರಡಿ ಬಿಹಾರೋಡು ಒಲ ಒಂಜಿ ಕಡ್ಡಾಣ್ ಮದ್ಮಲ ಕುದುರೆ ಅದು ಬಿಡ್ತೀನಿ ಕುದುರೆ ಬತ್ತೊಂದು ಬಲ್ತೀನಿ ಬೈ ಇನಿ ಉಂಟಲ್ಲ ಬೈಜಿಗೆ ಕುದುರೆ ಜಾಲಿ ಆತನ ರಂಟು ಕುದುರೆ ಬೈಲಾಕ ಆತನು ಅವರ ಬಡ್ಚಿ ಪ್ರಾಣಿలు ನಮ್ಮ ನಡ್ತಂದು ಬೈ ಸಾವು ಏಸಿಗೆ ಅಂತ ಬಾಲೆ ಆರತಿ ಆರತಿ ಪಪ್ಪ ಬಲೆ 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 ನಮಸ್ತೆ ಬಲೆ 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 ಮಗ ಕೊಲ್ಲುಲೆ ರಿಮೋಟ್ ಇತ್ತಿದ್ರು ಅಂತ ಫಾಸ್ಟ್ ಮಾಡಿದ್ರು ಕೊಲ್ಲುಲೆ ಮಗ ಕುಲ್ಲಮ್ಮ ಕುಲ್ಲಮ್ಮ ಹಾಂ ಒಂದು ಶಿವರಾಮನೇ ಬಂಡದ ಮಗ ಶಿವರಾಮಿ ಮಗ ಶಿವರಾಮಿ ಬಂಡ ಮಸ್ತ್ ಮಲಮಲ್ಲ ಏತೋ ಜೋಕ್ಲಿ ಪದುಮಲ್ತಿನ ಮಹಾನ್ ವ್ಯಕ್ತಿ ಯಾನೊಂಜಿ ಪುಣ್ಯ ಪುರುಷಿ ಜನಕ್ಕೂ ಮನ್ಪುನಿ ಯಾನ್ ಮದ್ಮಾಯನಕ್ಲು ಮಾತ ಬಾರಿ ಜಾಲಿ ಇಟ್ಕೊಳ್ಳಿ ಯಾನ್ ಪೊದುತುವಿನ ಮಾತ ಕೆಲವರಿಗೆ ನಾಲೈನ್ ಜೋಕ್ಲು ಕೆಲವರಿಗೆ ಪತ್ತೊಂಜಿ ಕರೆ ಕೆಲವರು ಅದು ಒಟ್ಟಾರೆ ಹಾಕ್ಲಿ ಪೊಲ್ಸೋ ಎಲ್ಲ ಯಾನ್ ಪೊದುಮಲ್ತಿನ ಪೊಲ್ಸು ಪೊದುಮಲ್ತಿನ ಲಕ್ಷಣ ಅಂಚುಂಡು ಮಗ ಆವದಿನಕ್ಲಿ ಪ್ರಾಯದಕ್ಲಿಲ್ಲ ಮದ್ಮೆ ಅಂತ ಕೆಲವು ಅಂಚ ನಿಕ್ಕಲ ಒಂಜಿ ವರ ಕನೈದಿರು ಮಗ ವರ ದೇವರು ವರವನ್ನು ಕೊಟ್ಟ ಅವತ್ತು ಪೊದು ಮತ್ತೊಂದು ಬೈದಿರಲಿ ಇರ್ನ ವರ ದಾಯಿಗೆ ಒಬ್ಬರ ಹೊರ ಹೊರ ಹಾಂ ಒಂಜಿ ಪೊದು ಬಾರಿ ಮಲ್ಲ ಪೊದು ಮಲೆ ಬಾರಿ ಮಲ್ಲ ಅಮೇರಿಕ ಹುಡುಕುನಾಯಿ ಹುಡುಗಿ ಅಮೇರಿಕದ ಏ ಅಮ್ಮೆ ತಾಮ್ರಧ್ವಜ ಎಂದು ಅಮ್ಮೇರು ಯಕ್ಷಗಾನ ಕಲಾವಿದೆ ತಾಮ್ರಧ್ವಜ ಅಂಚದೀತಿ ಅರೆಗೆ ಅಂಗಡಿ ಉದ್ದೋಗ ಅಂಗಡಿ ಈ ಕರಬಿಸಲದ ಪುರ ಮನ್ಮದ ಮಣ್ಣದ ಏಳು ಅಂಗಡಿ ಉಂಟು ಅಲ್ಯೂಮಿನಿಯಂ ಕರ್ಬ ಪೂರ ಉಂಟು ಅಡೆ ಉಂಟಲ್ಲ ಅವು ಬಾರಿ ಮಲ್ಲ ಧ್ವಜ ಟ್ರೇಡರ್ಸ್ ಒಂದು ತಾಮ್ರ ಧ್ವಜ ಧ್ವಜ ಟ್ರೇಡರ್ಸ್ ಎಡ್ಡೆ ಬೇರೆ ಉಂಟು ಅಪುರ ಎಲಿಮೆಂಟ್ ಬಾರಿ ಕಾಸು ಹಾಕೋಣ ಜನ ಒಂದೈತೆ ಮಗೆ ಪುರ ಅಮೇರಿಕಕ್ಕೆ ಹೋದ ಬಾರಿ ಗಟ್ಟಿತ್ತೆ ಗಟ್ಟಿ ಕೋಡೆ ಒಂಜಿ ಹೊಸ ಗಾಡಿ ಗೋಡೆ ತಂದು ಒಂದು ಒನ್ ಸಿಯರ್ ಒಂದು ಸೇರ್ ಒನ್ ಸಿಯರ್ ಆರಿ ಒನ್ ಸೇರ್ ಕಾರ್ ಎಂಚಿನ ಪತ್ರ ಒನ್ ಸಿಯರ್ ಬಂಡ ಇಂಚಿನ ಒಂಜಿ ಕೋಟಿ ರಾಮ ರಾಮ ಅವು ಫಾಸ್ಟ್ ಬಂಡಾರ ಬಾಲೆ ಒಂಜಿ ಕೋಟಿ ತಕ ಮತ್ ಮೇಲ ಮಗ ಮತ್ ಮೇಲ ಅವ ಬಾಲೆ ಪಪ್ಪ ಆರತಿ ಓ ಪಪ್ಪ ಉಲೈ ದಾದ ಮಲ್ಕೊಂತ ಮಗೈ ಅರ್ಧನ ಕುಂಟುನು ಮಿಷಿನ್ಗ್ ಪಾಡೊಂದಿತ್ತೆ ಪಪ್ಪ ಸೇನ್ ಆತ ಪೊರ್ತನಗ ಆರತಿ ಆರತಿ ಇಂದ ಲೆಪ್ಪುನ ಎನ್ನ ಕೆಬಿಕ್ ಕೇನಡು ಪಪ್ಪ ಅಂಜ ಬತ್ತೆ ಅಂದ ಪಪ್ಪ ಶಿವರಾಮಣ್ಣ ದಾದಮೆ ನಮ್ಮ ದಾದಮೇರೆ ಎನ್ನೊಂದು ಆಸೆ ಶಿವರಾಮಣ್ಣ ಪಲ್ಲೆ ಯಾನ್ ಕಲಾವಿದೆ ಯಾದು ಎನ್ನ ಮಗಲಿನ ಕಲಾವಿದ ಕೊಡೋಣ ಆಸೆ ಶಿವರಾಮಣ್ಣ ಅಲ್ಲಿ ಬಡ್ಚಿ ಅನ್ಪಲತಿ ಪಪ್ಪ ದಾದ ಪಾತಿರೋರು ಪಪ್ಪ ದಾದ ಪಾತಿರೋರು ಏನನು ಒಂಜಿ ಕಲಾವಿದಗ ಮೊದ್ಲೆ ಮಲ್ತು ಕುರ್ಪಿನೆ ಕಲಾವಿದರ್ನ ಬಂಗ ತಾದ ಬಂದು ಗೊತ್ತುಜ್ಜೆ ಪಪ್ಪ ಇರೆಗ್ ಗೊತ್ತುಜ್ಜೆ ರಾತ್ರೆ ನಿದ್ರೆ ಕಜ್ಜೆರುಡು ಇನಿ ಮೂಲಾಂಡ ಎಲ್ಲೆ ಓಲ ಅವು ಬಂಗ ನಂಗ್ ಇರುವೆರೆಗ್ಲ ಗೊತ್ತುಜ್ಜೆ ಪಪ್ಪ ಗೊತ್ತುಂಡು ನಾಟಕ ಮುಗಿನಗ 2.5 ಗಂಟೆ ಮೇಕಪ್ ದೆಪ್ಪುನಗ 3 ಗಂಟೆ ಇಲ್ಲಡೆ ಬತ್ತದು ಮೀದ ಜಪ್ಪುನಗ 5 ಗಂಟೆ ಆತು ಪೊರ್ತನಗ ಬೊಲ್ಪ ಆಪುಂಡು ಬೊಕ್ಕದಾದಿ ಶಿವರಾಮಣ್ಣ ಪಲ್ಲೆ ಶಿವರಾಮಣ್ಣ ಅಂತ ಮಗಳಿಗೆ ಒಂಜಿ ಬ್ಯಾಂಕ್ ದ ಬೊದು ಬರ್ತದೆ ಆನಲ ಬುಡ್ಚಿ ಪಂಡಲತ್ತೆ ಬುಡ್ಚಿ ಬನ್ನಿ ಬ್ಯಾಂಕ್ ದವಲ್ಲ ಎಸ್ ಅಂಕಲ್ ಬೊರ್ಚು ಪಂಡೆ ಆಯ್ 24 ಹಾರ್ಟ್ಸ್ ಆಯ್ನ ಟ್ಯಾಲಿ ಮುಗ್ಗೆರೇನೆ ಇಜ್ಜಿ ಆಯನ loan the recovery ಆಯರೇನೆ ಇಜ್ಜಿ ಏಪತ್ತು ಉಂಡಲ ಲೋನ್ the ಕರ್ಮ ಬೊಕ ಟ್ರಾನ್ಸ್ಫರ್ ಆಂಡ ಪುಚ್ಚೆ ಕಿನ್ನಿ ದಿಲಕ ಆಯನ ಪಿರವು ಪೋಂದೆ ಪೊಡು ಐಕ್ಕೆ ಬೊರ್ಚಿ ಪನ್ನಿ. ಕರೆಕ್ಟ್ ಅವು ಅಣ್ಣಂದು ಅವು ದಾಯವನಗ ಮೇರೆ ವೃಂದವಿಹಾರಿ ಯಾನ್ಲ ಎನ್ನ ಮಗನ ಕೊಡ್ತೀನಿ ಬ್ಯಾಂಕ್ಗೆ ಹೋಗಿ ನಾನು ಬ್ಯಾಂಕ್ಗೆ ಅರಮನೆಗೆ bank manager bank manager ಬಂಡ ಇಂಕ್ಲೊಂಜಿ ಒಡೆಗೆ ಒಂಜಿ ಇಂಕೊಂಜಿ best customer award ತಿಕ್ಕಿಂದು state bank bus stand bus stand state bank state bank ಅಕ್ಲೆಡ್ ಯಾನೊಂಜಿ best ಅಕ್ಲೆಗ್ customer ಬಂದೆ ಅಂಚೆ ಇಂಕೊಂಜಿ ಭಾರಿ ಮುಲ್ಲ ಸನ್ಮಾನ ನಾನು ಮುಲ್ತುರ್ದು ಸ್ವಾಗತ ಹೋಟೆಲ್ ಹಿಡ್ದು ಅಡೆ ಊಟ ಇಟ್ಟುಕೊನೆ ಹೋಯ್ತು ಮೆರವಣಿಗೆ ಕೊನೋದು ಅವನು ಭಾರಿ ಮಲ್ಲ ಸನ್ಮಾನ ಆಡಿ ಒಂದು ಮಗಲ ಹೆಣ್ಣು ಮಗಲ್ಲ ಬರ್ತಿತ್ತಾರೆ ಹೆಣ್ಣು ಮಗಲೇನು ತೂತಾನೆ ತೂತು ಜಾತ ಭಾರಿ ಬರ್ಲ ಭಾರಿ ಬರ್ಲು ಅಣ್ಣ ಹಾಲು miss buns miss buns buns ಅತ್ ಗೋಳಿ ಬಜೆ ಬನ್ಸಿ ಬಂಟರಂಗ ಹಾಂ ಮಿಸ್ ಬನ್ಸ್ ಆದಿತ್ತ ಅದು ಕೊಡುತ್ತೆ ಅಲ್ಲ ಫಲಿಲ್ಲ ಮಿಸ್ ಆಯಲ್ಲ ಅಲ್ಲ ಮಿಸ್ ನಿಕ್ಲೆ ಮಗಲಿದ್ದಿದ್ದೆ ಅದು ಮಿಸ್ ಮಂಡ ಅಲ್ಲ ಮಿಸ್ ಆತಲ್ಲ ಅದು ಮೂಲಕ ಅಮೇರಿಕ ಉಡುಪು ಯು ಎಸ್ ಉಪ್ಪುನ ಅಂಚ ಎನ್ನ ಮಗಲಿ ಅಲ್ಲಿ ಎಣ್ಣೊಟ್ಟಿಗಿತ್ತಲ್ಲ ಐರಿ ಬ್ಯಾಂಕ್ದ ಮ್ಯಾನೇಜರ್ ತೂದು ಡೈರೆಕ್ಟ್ಗೆ ಏನು ಕೊರ್ಲೆ ಮಗಲಿ ಅಂಚೆ ಪಕ್ಕ ಬ್ಯಾಂಕ್ ಮ್ಯಾನೇಜರ್ ಅತ್ತ ಬಂದು ಇಂಕಲು ಎನ್ನು ಬಡಿದಿರ ಗೆಂಡೆ ಅಲ್ಲಿ ಬಂಡಲು ಕೊರ್ಲೆ ಬಾಡಿ ಅಂಚೆ ಪಕ್ಕ ಮದುವೆ ಬಾರಿ ಗೌಜಿ ಮದುವೆ ಅಂತ ಕೊಡ್ತಾ ಬೈಜಾರ ಇನ್ನು ಬೈಜಾರ ಇದು ಇದಕ್ಕೆ ನಾನು ಕಾಗಜ್ ಕೊಡ್ತೀನಿ ಅಂಡೆ ಅಂಚ ಬಾರಿ ಗೌಜಿಡ್ ಮದುವೆ ಅದು ಅಲ್ಲಿ ಆಗಿ ಟ್ರಾನ್ಸ್ಫರ್ ಅಂಡು ಇತ್ತೆ ಚೆನ್ನೈ ಚೆನ್ನೈ ಕಂಡನ್ನೊಟ್ಟಿಗೂ ಒಂಜಿ ರಡ್ಡು ಜೋಕ್ಲಾಂಡ್ ರಡ್ಡು ಬತ್ತು ಪೂರ ಒಂದು ನಿಮಿಷ ಬೇಜಾರು ಬೇಜಾರು ಓಹೋ ಮಗಲ್ಲನೆ ಚೆನ್ನೈದಲ್ಲ அதுக்கு எட்டு இக்கட்டு துமாய உங்களுக்கு ஆயுஷம் கிடையாது. ஓ தமிழ் உங்கள் நான் பேசிக்கொண்டு இருக்கிறது அப்போ நின்ன ஃபோன் வந்து ஆமா தமிழ் பாத்து எங்க இருக்கார் தமிழ் தமிழ் அப்பண்டா ஜோக்குலு இல்லாடி பார்த்து தமிழை பார்த்து அகண்ட பார்த்துட்டு பார்த்துட்டு எங்களை தமிழ் ஆமா சொல்லுமா. நான் இப்படி இருக்கேன் ರಂದ್ರಾರಿ ರುದ್ರವಿಹಾರಿ ಬೃಂದವಿಹಾರಿ ನಾಟಕಂಡೆ ಆಳುಂಡಲ್ಲೇ ನಿನ್ನೋಕಿಟ್ಲೆ ಆಳಂಡೆ ಅವತುಲ್ಲೇ ಇದು ಊರು ಬರ್ತಾರ ನಮ್ಮ ಊರ್ದ ಭಾಷೆ தமிழ் ಹಂಗೆ அப்படி இந்த அந்த ஒரு பொம்பளை ஆரத்தி அமெரிக்கான ஒரு பைய அந்த நோக்கம் நோக்கம் ಬಂಡ ಇಲ್ಲಿ ಹಂಗಾರೆ ನಾನು ಇವಿಡಲ್ಲೇ ನೀ ಪಿನ್ನೆ ಫೋನ್ ಹಾಕಿ ಆಯ್ತಾ ಆಯ್ತಮ್ಮ ಆಯ್ತಮ್ಮ ಅವ ಇವಿಡಲ್ಲ ಕಂಡನೆ ಇವಿಡಲ್ಲ ರೂಮ್ಲಲ್ಲ ಬೇಡ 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 ಕೊಡ್ಕಂಡು ಕೊಡ್ಕಂಡು ಆಯ್ತು ಆಯ್ತು. ತಮಿಳ್ನಾಡು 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 ಯಾವ ಸುಧಾರಣೆ ಆಗಲಿ ಅರ್ಥ ಅಂಚ ಮಗ ಬ್ಯಾಂಕ್ ಬಂಡಿಗೆ ಬಣ್ಣ ಕರೆಕ್ಟು ಅಂಚಂದು ಮಾತೆಲ್ಲ ಅವು ಊರುಡು ತೊಂದರೆ ಇಜ್ಜಿ ಬ್ಯಾಂಕ್ ಬಾರಿ ಮಲ್ಲ ಬೇಲೆ ಬ್ಯಾಂಕ್ದ ಅಂಡ ಇತ್ತಂತ ಕಿರಿಕಿರಿ ಆಗಿ ಪೂರ ಸ್ಟಾಫ್ನು ಅಂತೆ ತೊಂದರೆ ಅವು ಸೈಡ್ ಬಿಡು. ನಮ್ಮ ಮಗಲು ಮೇರೆ ಈಚೆ ಅಮೇರಿಕಾದ ಹಣ್ಣು ಒತ್ತೊಂಡು ಅಲ್ಲ ಅಂದ್ರೆ ನಿಕೇನ್ಲಿಗೆ ಬರ್ತದೆ. ಆಮೇಲೆ ಮೊದಲ ಪಾತೆರ್ ಬಾಲೆ ಅರತಿ ಪಪ್ಪ ಅಮೆರಿಕ ಮದುವೆ ಪೋಪನ ಮಗೈ ಪಪ್ಪ ಪಪ್ಪ ಅಮೇರಿಕಾ ದಾದಿ ಪಪ್ಪ ಇರು ಏನನು ಆತು ದೂರ ಕಡಪೂರ್ವರೆ ಬೊರ್ಚಿ ಪಪ್ಪ ಇಂಕ ಆತು ದೂರದ ಪೊದು ಬೊರ್ಚಿ ಪಪ್ಪ ಇಂಕ ಮೂರು ಅಲ್ಲ ಹಂಪನ್ ಕಟ್ಟೆದ ಪೊದು ಯಾವ ಪಪ್ಪ ಹಂಪನ್ ಕಟ್ಟಿರ್ದ ಹಾಲು ಇಜ್ಜಿ ಮಗೈತೆ ಪೂರ ಖಾಲಿ ಆತನ ಪೂರ ಶಿಫ್ಟ್ ಆತನ ಓಡಿ ಓಡಿ ಅವನು ಉಪ್ಪುನ ಬಂಡ ಒಂಜಿ ಟೌನ್ ಹಾಲು ಬೇತೆದ ಹಾಲು ಇಚ್ಚಿದ್ದೆ ನಾನು ರೈಲ್ವೆ ಸ್ಟೇಷನ್ ದಾದ ಬರಲ ಬಕ್ಕ ಒಂಜಿ ಗಡಿಯಾರ ಉಂಡು ಐತಲ್ಲ ಬ್ಯಾಟ್ರಿ ಖಾಲಿ ಅಂಡು ಇಂಚು ಅಂದ್ ಗೌರ್ಮೆಂಟ್ ಕಾಲೇಜ್ ಬಕ್ಕದ ಪೂರ ಮುಟ್ಟದ ಅಂಗಡಿ ನಾಲ್ ಮುಟ್ಟದ ಅಂಗಡಿ ಪಕ್ಕ ಸೆಂಟ್ರಲ್ ಟಾಕೀಸ್ ಬಂಗಾರದ ಅಂಗಡಿ ಮಲ್ದೇರು ಪೂರ ಅಲ್ಪ ಅಲ್ಪ ಬಂಗಾರದ ಅಂಗಡಿ ಉಂಡು ಏರೆಗೆ ಗೊತ್ತಿಚ್ಚಿ ಆಲು ಕಾಸು ಈ ಆಲು ಕಾಸು ಬಂದು ಅವ ಮೂಲದ ಹಾಲೆ ಜಂಪನಟ್ಟೆ ಖಾಲಿ ಆತು ಅವ ಬೆಲ್ಲಾಕ್ ಹಾಸ್ಪಿಟಲ್ ಮಾತ್ರ ಒಪ್ಪುಂಡು ಈಗ ಬೇತೆ ಈ ಅಮೆರಿಕ ಅವಲ ಅವಲ ವಿಮಾನೋಡು ಬಾರಿ ಶೋಕದವ್ರು ಯಾನ್ ಪೋತೆ ಯಾನ್ ಪೋತೆ ಐಕ್ ಬಂದು ಹೋಮ್ಮ ವಿಮಾನೋಡು ವಿಮಾನ ವಿಮಾನ ಪಪ್ಪ ಇಂಕು ವಿಮಾನ ಪಂಡ ತುಂಬೆ ಪೋಟಿಗೆ ಪಪ್ಪ ಬೊರ್ಚಿ ಪಪ್ಪ ಯಾನ್ ಪೋಪುಜಿ ಪಪ್ಪ ಅದೇ ಪೋಡ್ ನಂಚಿನ ದಾಲಜ್ಜಿದೆ ಆರತಿ ವಿಮಾನ ಪಂಡ ಅವನಿಗೆ ಗೊತ್ತಾಪುಜಿ ಇತ್ತೆ ನಮ್ಮ ಕುಲ್ದಾತ ಅಂಚಿನಿ ಐತಲ್ಲ ಏನೋ ಕುಲ್ಲೋಲಿ ಯಾನು double door height ಹೋಗ್ತೀನಿ ಡಬಲ್ ತಿತ್ತಲ ಮಿತ್ತಲ ತಿನ್ ಲಿಫ್ಟೆಡ್ ಮಿತ್ತು ಹೋದ್ ಯಾನು ಕೊಟ್ಟಿಟ್ಕೊಳ್ತೀನಿ ವಿಮಾನ ಯಾನು ರಸತಿ ಪೋಯ ಎಲ್ಲ ಮಲ್ಲವಾಗೆಲ್ಲ ಉಳ್ಕೊಂಡು ಯಾರು ಮಿಸ್ ಆದಿತ್ತಲ್ಲ ಮಿಸ್ ಆಯ್ನ ಹಾಂ ಅಲ್ಲ ಅಲ್ತ ಮಿಸ್ ಆದಿತ್ತಲ್ಲ ಅಮೇರಿಕ ಕಾಂಪಿಟೇಷನ್ ಅಲ್ಲಿ ಬಾರಿ ಕೊಡ್ಲ 5 ಇಂಚಿನ 6'2 ಯಾನು ಇಂಚದು ಅಲ್ಲಿ ಅವು ಏರ್ನ ಒಯ್ದನ್ ಗೊತ್ತಿದ್ದೆ ಯಾರನ್ನ ಬಡಿದಿಲ್ಲ ಗೊತ್ತಿದ್ದೆ ಅಂಡೆ ಅಂಚ ಯಾನು ಹೊರ ಪೋಯ ಐಟ್ ಪೋನ ಕೊಲ್ಲ ಗೊತ್ತಿಜ್ಜಿ ಗೊತ್ತಾಪ ಯಾನು ವಿಮಾನ ಕುಲ್ಲಿ ಕೊಟ್ಲೆ ಯಾಳು ಪೆಗ್ ಕೊರಿಯಾಲ ನಾಲ್ ಪೆಗ್ ಬಾಟ್ನಿ చెప్పింది ಮಗಲ వాళ్ళు ಮನೆ ಗೊತ್ತುಂది ಅಮೇರಿಕ ಬತ್ತಲ್ಲ ಅಕ್ಕಲೇ ಕಂಡಿಡ ತೂಪೆ ಅಮೇರಿಕ ಗೊತ್ತಾಪ್ನೆಜ್ಜಿ ಓ ಮಗ ಅಮೇರಿಕ. ಪಪ್ಪ ಆಂಡಲ ಆತ ದೂರ ಬೊರ್ಚಿ ಪಪ್ಪ. ಆಂದೆ ಅಂಚ ಪಂಡ್ರೆ ಬಲ್ಲಿ ಮಗ ಕಂಡನ್ ಲೆತ್ತಲೆ ಪೋಡು ಮಗ ಕಾಂಡೆ ಪೋದು ಬಯ್ಯ ಬಲ್ಲ ಒಡೆಗೆ ಅಮೇರಿಕ ಅಮೇರಿಕ ಬೀಸುರೋಡು ಕಾಣೆ ಬೋದು ಭಯ ಅಂಚ ಆಪುಜಿ 24 ಗಂಟೆ ಜರ್ನಿ ಹೋಗು ಕಾಣೆ ಬೋದು ಭಯ ಬಲ್ಲ ಬಂಡ ಅಲ್ಲಿ ನಿತ್ತನೆ ಅಂಚ ಬಣ್ಣದ ಬಕ್ಕ ಅಲ್ಲಿ ಭಯ ಸೀದಾ ಲಕೊಂದು ಬತ್ತಲ್ಲ ಪೋಂಡು ಅವು ಕಂಡನೆಗೆ ಇರಲಿ ಅಂಚ ಯಾರ ಬಲ್ಲಿ ಹೋಮ ಎಡ್ಡೆ ಊರು ಬಾರಿ ಶೋಕದ ಜಾಗೆ ಬಾರಿ ಛೆ ಬಾರಿ ಮಲ್ಲ ಅಮೇರಿಕ ಉಂಡು ಬಾರಿ ಮಲ್ಲ ಅವ ಹೂ ಅವ ಎಡ್ಡೆ ಊರು ಯಾನ್ ಮಾಡ್ತಿರ್ಬೋದು ಓ ಅವ ಅದು ಗೊತ್ತುಂಡದು. ಹಾಂ ಅದೇ ಮಕ್ಕಳು ಏತು ಬರ್ತು ಬರ್ವೇರು ಬಾರಿ ಏರೆ ಎಕ್ಕಡ ಬಂತೆ ಯಾನ್ ಬಿದ್ದಾಡ್ నాకు ಎಂಕ್ ಎನ್ನ ಆಡಿ ಕಾರಿಡು ಇಡೆ ಬರಿಯರು ಎಂಕ್ 20 ಮಿನಿಟ್ಸ್ ಆಡಿಡ್ ಆಡಿಡ್. ಅಂದ್ ಅವು ಕೋಟಿದಾತ ಅಕ್ಲು ಅಕ್ಲ 5 ಮಲ್ಲ ಗಾಡಿ ಐದು ಮಲ್ಲ ಅಂಚ ಅದೊಂದು 10 ನಿಮಿಷ ಬೇಗ ಬರ್ತದೆ. ಬೇಗ ಬರ್ವೇರು. ಅಂತ ಬರ್ಪೆ ಬಂತೇರು ಬರಂದೆ ಕುಲ್ನ ಜಾತ್ ಒಂಜಿ ಕೆಲಸ ಅಪ್ಪೆ ಇವ್ ಲೈಫು ಪೋಲಿ ಮಗ ಇವ್ ಲೈಫು ಅಕ್ಲಿನ ವರಾನೆ ತೋಸ್ ಬರೋ ಬಿಡ್ಚಿ ಒಂತೆ ಅಂತೆ ಅಕ್ಲಿ ಜಿಗ್ಗ ಅವಡೆ ಅಂದಪ್ಪ. ಅವ ರೆಡಿ ಇಲ್ಲ ಮನೆಗೆ ಒಂತೆ ಪೌಡರ್ ಮಾಡು ಅವ ಪೋಲಿ ಪಕ್ಕದಲ್ಲಿ ಬಿಡ್ಚಿ ಸರಿ ಅವ ಅಂತೆ ಪಾಸ್ಪೋರ್ಟ್ ಎಟ್ಟೆ ಮಗ ನಿಂಚಿನ ಫಿಜಿನ್ ಫಿಜಿನ್ ಗರ್ಭಿಣಿ ಶಿವರ ಮೇಲೆ ಏತು ಜನ ಬರ್ತಾರೆ ಅಕ್ಕಲು ಇಂಚಿನ ಪೆಟ್ಟುಗ ಅತ್ತಕ್ಲೆ ಪೊಣ್ಣುದಿಯರೆ ಹೆಚ್ಚ ಜನ ಬರ್ತದೆ ನನಗೆ ಖರ್ಚು ರಡೇ ಜನ ಬರ್ತೀನಿ ಅಮ್ಮೆಲ್ಲ ಮಗೆಲ್ಲ ರಡೇ ಜನ ಐದು ಹೆಚ್ಚ ಜನ ಇಚ್ಚಿ ಅನ್ನಕ್ಲೆ ಬಾಜೆ ತಯಾರು ಮಾಡ್ಬಿಡೋ ಶಿವರ ಮೇಲೆ ನಮ್ಮ ಮಗಳೇ ಅಕ್ಲು ಬಾಜೆ ಬರ್ತನ ಜಾತಿ ಅತ್ತವು ಸಾಮ್ರಾಜ್ಯ ಆ ಜನ 7 ಗಂಟೆ ಕುಳ್ಳ ಬಾಲಾಟ ಕುಳ್ಳು ಅವು ಬೇತೇನೆ ಬರ್ತದೆ ಈ ಬಾಜಲ್ ಕೂಡ ಬರ್ಪು ಆ ಜನ ರಸ್ನಗರ್ನ ಮುಸುಂಡು ತೇಪುಂಡು ಏರ ಬಂಡೆ. ಜನ ಬಾಜೆ ಹಾಂ ಬಲೆ ಬಲೆ ನಮಸ್ಕಾರ ಬಲೆ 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 welcome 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 mister Tamradhwaj. Thank you welcome. ಬಾರಿ ಖುಷಿ ಆಂಡ್ ಎಂಕ್ಲು ಯಾನು ಅಂತ ಬೇಗ ಬರ್ತದೆ ಮೇರೆ ಅಂತ ವಾರ್ಮ್ ಅಪ್ ಮಾಡ್ತೀನಿ ಪಾತೆ. ಬಾರಿ ಮಲ್ಲ ಬಾರಿ ಮಲ್ಲ ಕಲಾವಿದೆ ರಂಗ ಭಯಂಕರ ಅರ್ಣ ಮಗಲ್ ಅಂತ ನಿಖಿಲ್ ತುಯರ ಬೈದಿನ ಆರತಿ ಬಂದ ಅಲ್ಲೊಂಜಿ ಬಾರಿ ಕಲಾವಿದೆ, ಅಲ್ಲ ಕಲಾವಿದೆ. ಅದ್ಭುತವಾದ ಒಂಜಿ ಕಲಾವಿದೆ ಮುರಾಣಿ ಕೊಡು ಮತ್ತ ಬಾರಿ ಅಲ್ಲ ಪುರ ಮುರಣಿ ದೇವಿ ಮಲ್ದಾನು ಊರ ಕೈ ಮುಗಿದು ಪ್ರಸಾದ ತಂದು ಗೊತ್ತೇನು ಮಾತೆಲ್ಲ ಒಂಜಿ ಕಲಾವಿದೆ ಮುರಳಿ ಭೂತ ಹೋಗ ಮಲ್ದಾನು ಭೂತ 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 ದೇವಿ ದೇವಿ ಬಾರಿ ಎಡ್ಡೆ ಕಲಾವಿದೆ ಅದು ಮಗಲ್ಲ ಮೇರು ಐದು ಮಲ್ಲ ರಕ್ಕಸಿ ಕಲಾವಿದೆ ಕಲೆಟ್ ಮೆರ್ನ ಒಂಜಿ ಒಂಜಿ ಭಯಂಕರ ವೇಷ ಮಾತ್ರ ಬಾರಿ ಬಿರುದು ಮಾತಿಕ್ಕಳು ಮುರಳಿ ಮುರಳಿ ಒಂಜಿ ಬಿರುದು ಕೊರಿ ಮೇರೆ ರಂಗದ ಅಮ್ಮೆ ಅಂತ ಅಮ್ಮೆತ್ತ ಶಿವರ ಮೇಲೆ ಹಾ. ರಂಗದ ಅಮ್ಮೆತ್ತು ಮಗಂಜಿನು? ರಂಗದ ಬ್ರಹ್ಮೆ ಬ್ರಹ್ಮೆನಾ? ಬ್ರಹ್ಮೆ ಅಲ್ಪ ಆದಿತ್ತು ಬ್ರಾಬರ್ ಹಾ ಅವು ಯಾರು ಬ್ರಾಹ್ಮಿ ಮಿಸ್ ಅಲ್ಲ ಅಲ್ಲ ಬ್ರಾಹ್ಮಿ ಬ್ರಹ್ಮೆ ಬ್ರಹ್ಮೆ ಆ ರಂಗದ ಬ್ರಹ್ಮೆ ಬಂದ್ಬಿಟ್ಟು ಬಿರುದು ಕೊರಿ ಬಿರುದು ನಿಜವಾದ ಬೇರೆ ಜನ ಕೊಡ್ತೀನಿ ಆ ಜನ ಬೈಜಿ ಜ್ವರ ಅವು ಈ ಜನಕ್ಕೆ ಚಾನ್ಸ್ ನಾನು ದಕ್ಕೊಂದೆ ಕುರಿ ಒಂದೇ ಬಂತೀನಿ ಬೇರೆ ಕಾಮಿಡಿ ಎಡ್ಡೆ ಕಾಮಿಡಿ ಮಾಡ್ತೇವೆ ನಾನು ಯಾಪಲ ಮೇರ್ನ ಒಂಜಿ ಕಾಲು ಗಂಟೆ ತೂಪೇನೆ ನಾಟಕ ಐದು ಚಾಪ್ ಕಾಲು ಗಂಟೆ ತೂಪೆ ಅಂಡೆ ಕಾಮಿಡಿಲ ಬಾರಿ ಮರಣಿ ಟೌನ್ ಉಂಟತ್ತ ಒಂಜಿ ಒಂಜಿ ಬಿರುದು ಕೂಡ ಕೊರಿ ಅಂಚಿನ ತೆಲಿಕೆದ ಕೋಚಿ ಕೋಚಿ ಎಲ್ಲ ಪೂಚಲಿಂಗ ಇಂಜಿನ ಕೋಚೆ ಪೂಚಲಿಂಗ ಇತ್ತು ತೆಲಿಕೆದ ರಾಜಿ ರಾಜಿ ತೆಲಿಕೆದ ರಾಜಿ ಪನ್ಪಿನ ಒಂಜಿ ಮಲ್ಲ ಪಲ್ಲಾಯಿ ಕೊಡ್ತು ಒಂಜಿ ಆಯ್ತು ಫ್ರೂಟ್ಸ್ ಮಾತಾಡ್ತೀವಿ ಬಾರಿ ಗೌಜಿಡ್ ಮಾಡ್ತೇವೆ ಬಾರಿ ಗೌಜಿ ಆನಿ ಮಾತ್ರ ಮೇರೆ ಬುಲ್ತಿ ಏರ್ಲೈನ್ ನೋಡಿ ಮೇರೆ ನಮ್ಮ ಎದಿರು ಪೋಯರು ಖುಷಿ. ಸನ್ಮಾನ ಖುಷಿ ಜನಕುಲು ಕೊರ್ನ ಬಿರುದು ತುದು ಖುಷಿಯೇನೆ ಖುಷಿ ಆಯ್ತು ಅಂಚಿನ ಒಂಜಿ ಮಹಾನ್ ಕಲಾವಿದನ ಮಗಲೇನು ಈರು ಎರಬೇಕು ಬಾಂಧವ ಒಂತೆ ಬೆಚ್ಚುಡುಲೇರು ತಾಮ್ರಧ್ವಜ ಈಗ ನಿಜವಾದ ರಕ್ಕಸಂತು ಇಲ್ಲ ಕಣೆ ಶರವಣ ಹಾ. ಆಕ್ಚುಲಿ ಅವು ಏರ್ ಮಲ್ತಿನ ಒಂಜಿ ಮಿಸ್ಟೇಕ್ ದಿಂಚಾತಿ ದಾನೆ ಎನ್ನ ಮಿಸ್ಟೇಕ್ ನೆಂಚ ಪನ್ಪರ್ ಮಿಸ್ಟರ್ ಹರಿಧ್ವಜ್ ನೋ ನಿತಿನ್ ಧ್ವಜ್ ನಿತಿನ್ ಧ್ವಜ್ ನಿತಿನ್ ಧ್ವಜ್ ಆಕ್ಚುಲಿ ಮುಲ್ತ ಲೊಕೇಶನ್ ದಾದೆ ಪಂದ ಲೊಕೇಶನ್ ಒಂದು ಕಲ್ಲೊಟ್ಟೆ ಹೌಸ್ ಕಲ್ಲೊಟ್ಟೆ ಕಲ್ಲೊಟ್ಟೆ. ಈರ್ ಕಡಪುರದಿಂದ ದಾದ ಕಡಪುರದೆ ಪುಲ್ಕೋಟೆ ಹೌಸ್ ಪುಲ್ಕಟ್ಟೆ ಹೌಸ್ ಓ ದೇವ ಟೈಪ್ ಮಿಸ್ ಆದೆ ನಾನು ಐಟ್ ಡ್ಯಾಡಿ ಬೆಚ್ಚ ಏನ you are wrong Shivaramanna you are wrong very wrong I am sorry The location is Kallotte house. You sending is ಪುಲ್ಕೊಟ್ಟೆ house. ದಾಯಗೆ ಬಂಗ ನರಕ ಬರ್ಬಾರ್ದು ಐನ್ ತುಲ್ಟೆ ಉಂಡ ತೊಂದರೆ. ಇಲ್ಲಿ ಕಲ್ಲೊಟ್ಟೆ ಹೌಸ್ ಒಂದು ಕಡಪುಡು, ಈ ಪುಲ್ಕೊಟ್ಟೆ ಹೌಸ್ ಕಡಪುಡ್ನ ಅಂತ ಎನ್ನ ಮಗೆ ಬಕ್ಕವಳು ಕಲ್ಲೊಟ್ಟೆ ಪುಲ್ಕೊಟ್ಟೆ ಕಲ್ಲೊಟ್ಟೆ ಪುಲ್ಕೊಟ್ಟೆ ಪೋದು ಬತ್ತದ ಪೋದು ಬತ್ತ ಹಾಕಲ ಕೇರ್ನಾಗ ಪುಲ್ಕೊಟ್ಟೆ ಪುಲ್ಕೊಟ್ಟೆ ಅಂತ ಕೇರ್ನಾಗ ಪುಲ್ಕೊಟ್ಟೆ ಖಾಲಿ ಆತರ ಬಂತ. ಜಾಸ್ತಿ ಪುಲ್ಕಟ್ಟೆ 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 ಮನೋಜ್ ಬೇತೆಗೆ ಹೋಗ್ಬೇಕಾಯ್ತು, ಬೇತೆ ಜಾಗ್ರತೆ ಅವಡ ಅವಶ್ಯ. ಯಾನ್ ಮೂಲು ಟೈಪ್ ಮಲ್ಪನಾಗಲ್ಲ ಅವು ಅವೇ ಬತ್ತಿತ್ತು ಬಕ್ಕವನಾದ ನಿಕ್ಲೆ ಬೇತೆ ತೋಜಿ. Wrong. Yeah yeah I am sorry, I am sorry, very Yes, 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 that's okay. I am extremely sorry. ಅವು ಯಾನ್ ಒಂದು ಪುಲ್ಕಟ್ಟೆ ಅವು ಶರವಣ ಅವು ಮಾತ್ರ ಕುಡಂಜಿ ಮೇಜರ್ ಮಿಸ್ಟೇಕ್ ಬಂದ. ಎಲ್ಲ ಅಂಚೆ ಮಿಸ್ಟೇಕ್ ಆಪುಜಿ ಮಿಸ್ಟರ್ ಶಿವಧ್ವಜ. ನಿತಿನ್ ಧ್ವಜ್. ಶಿವಧ್ವಜ ನಿತಿನ್ ಧ್ವಜ್. ನಿತಿನ್ ಧ್ವಜ್ ಆತನೆ ಶರವಣ ಐಟ್ ಡ್ಯಾಡಿ ಬೊಕ್ಕಲ ಬೆಚ್ಚಾತೆ ಕುಡಂಜಿದಾದ ಮಿಸ್ಟೇಕ್ ಮಗ. ಆಕ್ಚುಲಿ ಮುಲ್ತ ಅಡ್ರೆಸ್ ದಾದೆ ಪಲ್ಲೆ ಇದು ಪಾಯ್ಸರ ಗುಡ್ಡೆ, ಪಾಯ್ಸರ ಗುಡ್ಡೆ ಬಟ್ ಪಾಯ್ಸರ ಹಿಲ್. ಪಾಯ್ಸರ ಹಿಲ್ ಇದು ಕಡಪಡದಿಂದ ಪಾಯ್ಸದ ಹಿಲ್ ಯಾಲ ಡ್ಯಾಡಿಲ ಇಡೀ ಇಲ್ಲಿ ಇಲ್ಲಡೆ ಬೋದು ಕೇಂದಿನತೆ ಪಾಯ್ಸದ ಇಲ್ಲೋಳು ಪಾಯ್ಸದ ಇಲ್ಲೋಳು ನಿರ್ಣಯತೆ ನಿಕ್ಲು ಪಾಯಸ ನಾಡೋದು ಅಮ್ಮೆ ಮಗ ಇಡದೆ ಇದೀನಿ. This is wrong, no? Yeah. Shame, no? Yes, yes, yes. Shame, shame, puppy shame. 100%. Yes, yes. I agree with you, Mr. Tamradhoja. Yeah. Very sorry, very sorry. Very I did wrong. ಏನದು ಮಲ್ಲ mistake. Okay. ಅವು ಅಲ್ಲಿ ಬಂದಾಗ type ಮಲ್ಪನಾಗ ಕಡಪ್ ಬೈರ್ ಬರ್ರೆ ಬೈದನ್ ನಿಕ್ಲೆ ಲೊಕೇಶನ್ ಎಲ್ಲ ಬೈದನ್ ಪೋದಾರ್ಲ ಬೈದನ್. ಬಟ್ ಅವ್ರು wrong. It's okay, it's okay. ಭಾರಿ ಖುಷಿ. ನಾಟಕದ ಭಾರಿ ಮಲ್ಲ ಬಿಗ್ ನೇಮ್ ನಟ ಭಯಂಕರಿ. ನಟ ಭಯಂಕರ ಬಂಡ ಇನ್ನು ಯಾರು ಮಲ್ಪಂದಿ ನಾವು ಪಾತ್ರ ಅಲ್ಲ. ಯಾರು ಸ್ತ್ರೀ ಪಂಜಾಬ್ ಪಾಡ್ತೀರಿ ಅದ್ರ ನಂಬರ್ ಈ ಮುಸುಂಡ್ರು ಮತ್ತೊಂದು ಪೊಣ್ಣೆ ಪಾಡ್ತೀರಿ. ಆಡ ಕಲೆ ಉಂಟು ಅಂಚಿನ ಆಡ ಆರು ಪೊಣ್ಣೆ ಸ್ತ್ರೀ ವೇಷ ಎಲ್ಲ ಪಾಡ್ತೀರಿ, ಜೋಕುಲ್ನ ವೇಷ ಎಲ್ಲ ಪಾಡ್ತೀರಿ. ಭಾರಿ ಫೇಮಸ್ ವ್ಯಕ್ತಿ. ಆತ್ಮಲ್ಲ ಒಂಜಿ ಕಲಾವಿದನ ಮಗಳೇನು ಈರು ಮದ್ಮೆಯರ ಬೈದರು ನಾಟಕ ಕಲಾವಿದ. ನಿಜವಾದ ಶಿವರಾಮಣ್ಣ ಇರ ಬಾಯ್ದಾಡು ಪನ್ಪುಂದಾರ ಹಿಂಗೆ ನಿಜವಾದ ಡ್ರಾಮಾ ಪಣ್ಣ ಮಸ್ತ್ ಇಷ್ಟ ಇಷ್ಟ ಜೀವನಲ್ಲಿ ಪ್ರತಿ ಒರಿಯಾಗಲ ಮಲ ಮಲ್ಲ ಉದ್ಯಮಿನಾಗ್ಲಿ ಫೋನ್ ಮಲ್ತಕ್ಕೆ ಏನು ಇನಿ ಓಲು ಎಂಗಲ್ ಬರೋಲಿಯಾ ಅವತ್ತಲ್ಲ ಅವು ಈ ರಂಗ ಅಡೆಮುಟ್ಟ ಹೋಯ್ತದ ಜನಕ್ಲೆ. 3 ಸಾವಿರ 4 ಸಾವಿರ 5 ಸಾವಿರ ಜನ ಸೇರಿನ ಬಂಡ ನಮ್ಮ ಈ ರಂಗಭೂಮಿದ ಪವರ್ ಅತ್ತೆ ಅವು. ಡ್ರಾಮಾ ಬಣ್ಣ ಮಸ್ತ್ ಲೈಕ್ ಬೊಕ್ಕ ಇರು ಪಂಡ ನಮ್ಮ ಯಾರು ಶಿವರಾಮಣ್ಣ ಯಾನು ಮುಲ್ತ ಅಮೆರಿಕ ಹೋಗೋಣ ಕ್ಯಾಸೆಟ್ಸ್ ಬರೋ ಕೊಣಪೈತೆ ಹೋಗ ಮಾತೆಲ್ಲ ಕೊಣ ಅಂದ್ ಮೆರ್ನನೆ ಹಿಟ್ಸ್ ಉಂಟು ಕೆಲವು. Brinda Vihari hits, Brinda Vihari hits. My son what yeah cassette looking I am why why coming here lady looking ಪೊಣ್ಣು ಲುಕಿಂಗ್ ಪೊಣ್ಣು ತೂಕತ್ತ ಐನ್ ತುರುಟೆ ಮಂತ್ರ ರೇಟ್ ಕರ್ಬದ ಅಂಗಡಿ ಹೊತ್ತು ಒಂದು ಇಂಗ್ಲಿಷ್ ಮಾತಾಡೋ ಶರವಣ. Okay okay okay. ಅರೆಗೊಂತೆ ಬಡ ತುಂದು ಈ ಜನ ರಾಮಸರ ಅನ್ಬುಜಿ ಈತ ಲೇಟ್ ಅಂಡದ ಒಂಚೂರು ಬಡ ಅವೇ ఒక ತಿನ್ಪುನೇಟ್ ಮುರಣಿ ಒಂಜಿ ಜನ ಲೆತೊಂಬತ್ತೇರು ಬೋದ್ದೆ ಅವರ ರಕ್ಕಸಿ ಹೆಚ್ಚಿನ ಯಾನ್ ಅರ್ಧ ಮಸಾಲೆ ತಿಂದ್ರೆ ಹೆಂಗಾದ ಮೂಜಿ ಮಸಾಲೆ ತಿಂದದ್ದು ಕೂಡ ಒಂಜಿ ಕ್ರಿಸ್ಪಿ ಕೊಡ್ಲೆ ಅನ್ಬೇಕು ಹೆಚ್ಚಿನ ಬ್ರಹ್ಮ ರಕ್ಕಸಿ ಉಂಡ ಅಂಚ ಅವಡಪಣ ನೃತ್ಯ ನಮ್ಮ ದಾದ ಮಲ್ಪುಗ ಪಾಪದ ಪುಣ್ಯ ಮಲ್ಲೇಜ್ ಇರೆಗ್ ಒಂಜಿ ಬಾರಿ ಶೋಕದ ಜೋಡಿ ಯಾನಿ ಎಂದು ಮಲ್ಲ ಮನಸ್ಸು ಮಾಡ್ತದೆ ಒಂಜಿ ಕಲಾವಿದನ ಇರು ಪುಗೆಲ್ ಕೊಡು ತೂಕ ತೂಕ ದೇವರ ಬರೆಯಲೆ ಕಾಪಡತ್ತ ಸರಿ ಆರತಿ ಮಗ ತಿರುಪತಿ ಬಾಲೆನು ಬರ್ರೆ ಬರ್ ಮಗ ಬಂದೆ ಆ ಬಾಲೆಲ್ಲ ಬಾಲೆ ಚಿನ್ನ ತಿರುಪತಿ ತಿರುಪತಿ ಬಲಮಗ ಬಲಮಗ ಬಿನ್ನೆ ಬೈದೆ ತಾಮ್ರದ ಜಯಂತಿ ಆಣನ ಅಮ್ಮಿ thank you ಆಣ ಮಗ ವೈಟ್ ಹೌಸ್ ಮೇನಿ ವೈಟ್ ಹೌಸ್ ಎದುರುಡತ್ತೆ ಪಿರೋದು ಬಿಟ್ಟು ಕುಲ್ಲಮ್ಮ ಕುಲ್ಲಮ್ಮ ಇಂಕಲ್ನ ಪೊಣ್ಣು ಒಂಜಿ ಸಮರ್ಥವಾಯಿನ ಕಲಾವಿದೆ ಅಂತ ಎಕಡವರ ಪಂಡೆ ಅದ್ಭುತವಾಯಿನ ಒಂಜಿ ಪ್ರತಿಭೆ ಮೆರ್ನ ಸ್ವಂತ ಮಗ ಅಲ್ಲಿ ಬೇಜಾರು ಮನ್ಪೆರವಲ್ಲಿ ಇಲ್ಲ ಬಾಲೆ ಅಲ್ಲಂತೆ ಪಾತೇರ್ನು ಕಮ್ಮಿ she ಕೀರ್ಪನಿ ಹನ್ ಕಮ್ಮಿ ಪಾತೇರ್ನೊಂದು ಇಜ್ಜಪ್ಪ ಎಂಕು ಮಸ್ತ್ ಪಾತೇರೋಡು ಎಂಕು ಪಾತೇರ್ ಪಾತೇರ್ ಅಭ್ಯಾಸ ಅದ್ಭುತ ದಯಪಂಡ ನಾಟಕ ರಡೋಡು ಪೇಜ್ ಡೈಲಾಗ್ ಓದೊಚ್ಚಿ ಅಂಚೆಂಗ್ ಪಾತೇರ್ನು ಪಂಡ ಮಸ್ತ್ ಇಷ್ಟ ನೆನಪು ಪೇಪರ್ ನೆರೊಂದು ಪೇರು ದಾಯಿ ಪಾತೇರು ಮರೈತಿ ಈತ ದಾಯಿ ಪಾತೇರು ಆಂಡಲೆ ಅನುಂತೋಜು ಎಂಕೆನ ಫ್ರೆಂಡ್ಸ್ ಲಪ್ಪ ಅನ್ಪೇರು ಏತು ಪಾತೇರುವ ಮರೈತಿ ಏತು ಪಾತೇರುವ ಆಂಡ ಎಂ ಪಾತೇರುವನೆ ಉಂತೋಜು ಎಂಕು ಮಸ್ತ್ ಪಾತೇರೋಡು ದಾಯಿ ಪಾತೇರ ಬಲ್ಲಿ ನಮ್ಮ ನಾಳೆ ನಾವು ಪಾತೇರ್ನತೆ ನಮಗ್ ಸ್ವತಂತ್ರ ಇಜ್ಜೆ ದೇವರ ನಾಳೆ ದಾಯಿ ಕೊಡ್ತೀನಿ ಪಾತೇರ್ರತೆ ದೇವ್ರ ಕಣ್ಣು ದಾಯಿ ಕೊಡ್ತೀನಿ ತುವಿಯರತೆ ದೇವ್ರ ಕೈಕಾರ್ ದಾಯಿ ಕೊಡ್ತೀನಿ ನಡಪರತೆ ಎಂಕು ಪಾತೇರುಡು ಆ ದೇವೇರು ಕೊಡ್ತೀನ ಆ ಅದ್ಭುತನ ನಮ್ಮ ಅನುಭವಿಸಡು ಆ ಇಟ್ಟೇ ಸುಖ ಅತ್ತೆ ಪಪ್ಪ ಅಂದ ಮಗ ಯಾವ ಪಾತೆರಲ್ಲ ಅಂಚ ಪಾತೆರ ಪಾತೆರ ಎಂಚಿನೆ ಹಾಗಾದ್ರೆ ಪಾತೆರ. ಆತೆ ಒಂದೆ ಅಂತ ಆಣು ಮಲ್ಲೇಚಿ ಆಲು ಒಂತೆ ಬಾರಿ ಚುರುಕ ಚುರುಕ. ಅಂದು ಅಮೆರಿಕ ಬತ್ತನ ಆಲು ಅಕ್ಲೇನ್ ಬಾಯಿ ಉಚಾವಲ್ಲ ಅಲ್ತಾಕ್ಲೇನ್ ಅದೇ. ಅಂದು ಅದು ಹುಷಾರ್ ಅದಮ್ಮ ನನ್ನ ಮಗ ಯಾನಂತೆ ಹೆಚ್ಚ ಪಾತಿರಿನ ಅಂಕಲ್ ಇಜ್ಜಿ ಇಜ್ಜಿ ಅದಾತ ಅವ ಸರಿ ಪಾತ್ರೆ ಪೊಂಜೋಕುಲು ಪಾತ್ರೆ ಬಗೆರು ಪಾತ್ರೆ ಅಂದಪ್ಪ ಬೊಕ್ಕ ಒಂಜಿ ಪೊಟ್ಟಿಲ್ಲ ಕಂಜಿ ಕುಲ್ಲುಣ ಒಂಜಿ ಆಣನ ಇದು ಆಯ ಮಲ್ಲ ಜನನೇ ಕುಸಾಲು ಕುಸಾಲು ಪಾತ್ರೆ ಮಗ ಆವಡ ಆವಡ Nitin, she is very tough. Think yourself. ದಾದಾಗೆ ತಮ್ಮ ಅಲ್ಲ ಜಾನು ಮಗಡ ಆಮೇಲೆ ನಿಖಲಿಗೆ ಡಿಸೈಡ್ ಮಾಡ್ತಾರೆ ಪೊಣ್ಣು ಎಂಚ And ಎಂಕು ಓಕೆ ದಾರೆ ಪನ್ಪ ಮಿಸ್ಟರ್ ಹರಿಧ್ವಜ್ ನಿತಿನ್ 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 ಧ್ವಜ್ ಇಂಕ ಒಂಜಿ ಬರ್ತ್ ಧ್ವಜನೇ ಪುಂಡು ಒಯ್ತ ಧ್ವಜ ನಿತಿನ್ ಆಕ್ಚುಲಿ ಶಿವರಾಮಣ್ಣ ಪರಮ I like ಹರ್ ಅಲ್ಲಿ ವೆರಿ ಗುಡ್ ಮಸ್ತ್ ಇಷ್ಟ ಇಲ್ಲ ಹಾಂ ಬೊಕಾಲ ಅಂಚ ಪಾತೆ ನಡ್ದಾಲ್ ತಪ್ಪುಜ್ಜಿ ತಪ್ಪು ಜಪ್ಪ ದಯಪಂಡ ಪೊಂಜೋಕುಲು ಏಪಲ ಡೈರೆಕ್ಟ್ ಅದೇ ಪಾತೆ ಒಣ್ಣು ಜೋಕಲು ಪಾತೆರಡು ಪಾತೆರಡು ಕೋಲ್ಡ್ ಕುಡ್ದು ಬರಿಕ ದೀಪೇರು ಆಣುಲು ಹಾ ಅದ ಡೈರೆಕ್ಟ್ ಅದೇ ಪಾತ್ರೆ ಹಾ. ಆಡ ಒಂಜಿ ಎನ್ನ ಸ್ಟೇಟಸ್ ಗಾಲು ಮ್ಯಾಚ್ ಆಪಾಲ ಅಜ್ಜ ಅಂತ ಹೇಳು if you don't mind ಇರ್ನ qualification second P U C ತುಯಾರ ಶಿವರಾಮನ ಎನ್ನ ಎಮ್ ಎ ಆತನು second P U ಇದು ಆ್ಯಕ್ಚುಲಿ ನಾನು ಪನ್ಪಣೆ ನಾನು ಬೇಜಾರನ್ ಪೆರಬಲ್ಲಿ ಎಂಡ ಯಾನಿ ತಿಮ್ಮಲಿ ಮದ್ಮೆ ಅದು ಅಮೆರಿಕ ಲೆತ್ತಂ ಪೋಯಂದೇ ಪಂಕ ಅಂದ ಲೆತ್ತಂ ಪೋದಾನಗ ಅಲ್ಪ ಇಂಗ್ಲೀಷ್ ಅಂತೂ ಬರೋಡಿ ಇಂಗ್ಲೀಷ್ ಇಜ್ಜಿನ ಅವಳು ಬದುಕಿರ ಬಸ್ ಮಸ್ತ್ ಮಸ್ತ್ ಕಷ್ಟ S S English the language must ಆ ತೇರಲ್ಲ ಬತ್ತ ಇಂಗ್ಲೀಷ್ ಪಾತೇರ್ನಾಗ ಮೂಲ ಮೋಡೆ ಮೋನೆ ತುಯಲ್ಲ ಎನ್ನ ಮರ್ಯಾದೆ ಪೋಯ್చావు ಇದು ಎಂಗ್ಲ ಫ್ಯಾಮಿಲಿ ಪೂರ ಮಸ್ತ್ ಮಲ್ಲ ಅಲ್ಲಿ ಮ್ಯಾನೇಜ್ ಮಲ್ಪಲ ಇಂಕ ಧೈರ್ಯ ಉಂಟು ಅದೆಲ್ಲ ಸೆಕೆಂಡ್ ವ್ಯೂ ಕಲ್ತದೆ ಇದು ಎಂಗ್ಲ ಫ್ಯಾಮಿಲಿ ಪೂರ ಮಸ್ತ್ ಮಲ್ಲ ಬಾರಿ ಮಲ್ಲ ಬಾರಿ ಮಲ್ಲ ಫ್ಯಾಮಿಲಿ ಅಂಕಲ್ನ ಬಾರಿ ಮಲ್ಲ ಫ್ಯಾಮಿಲಿ ಬಂದಾಗ ಐತೆ ಎಂಕಲ್ನ ಕುಟುಂಬದಾಗಲಿ ಇದೆ ಮೇನ ಮಾಮನಕ್ಕಲಿ ಬರೀ ಕಾರ್ಲಡ್ ಕಾರ್ಲದ ಇವರು ಇಲ್ಲಿ ಗೊಮ್ಮಟೆ. ಏ, ಆ, ಮೇನ ತಮ್ಮಲೆ ಗೋಪಾಲಿ ಗೋಪಾಲಿ. ಹಾ, ಗೋಪಾಲಿ ಎಂದು ಲೆಬಕೋರಿ ತೊಕ್ಕೋಟು ತಮ್ಮಲೆ ಅವ್ರಲ್ಲಿ. ಮರ ತಮಿಳ್ ಮಾತಾಡು ಅರೆ ಅನ್ನ ಗೋಪಾಲ ಪ್ಲೈವುಡ್ ಫ್ಯಾಕ್ಟರಿ ಅಕ್ಲ ನಾನು ಆಯ್ತು ತೊಕ್ಕೋಟದವರು ಇಲ್ಲಿ ಮುಡಿಪುಡೋರು ಇಲ್ಲಿ ಪುತ್ತೂರುಡೋರು ಇಲ್ಲಿ ಎನ್ನ ಮೆಕ್ಕೆನಗಲು ಕೆಲವು ಇಲ್ಲಿ ಮಾತೆಲ್ಲ ಮರಣ ಒಟ್ಟುಕೊಲ್ದು ಪಾತೇರಿಯ ಇಂಚೆ ಇಂಚೆ ಪಾತೇರಿ ಒಂಜಿ ಕಲಾವಿದನ ಮಗಲೇನೆ ಎನ್ನ ಮಗ ಕಣಪನಿಂದ ಉಲ್ಲ ಮರ ನಿಕಲ ಪೂರ ಅಭಿಪ್ರಾಯ ದಾದ ಅಂತ ಕೇನ ಅಕ್ಲ ಒಂಜಿ ಚೋರೆ ಹೆಚ್ಚಿನ എനിക്ക് ಮಂಡ ಸಮಜ್ಜೆ ತಾಮ್ರಧ್ವಜ ಈ ಪೋದು ಪೋದು ಈ ನಾಟಕದ ಕಲಾವಿದ ನಿನ್ನ ಮರ್ಮ ಅನ್ಪುಂಡು ಎಂಟಕ್ಕೆ ನಂದುಲ್ಲೆ ಐಕ್ ಎಂಕ್ ಮಸ್ತ್ ಫೀಲ್ ಆಂಡೆ ಯಾನು ಪಡ ಎಂಕೊಯ್ ಮನಸ್ಸು ಇತ್ತಂದ್ರೆ ಪಕ್ಕ ಮಗ ಎಂಚ ಮನ್ಪೆ ಆಯ ಎಂಚ ಅಂಚ ಪನಮಗ ಶಿವರಾಮಣ್ಣ ಕೊಡೊಂಜಿ ವಿಷಯ ಮತ್ತೆ ಮೊನ್ನೆ ಅಮೆರಿಕಲ್ ಎತ್ತೊಂಬ ಪೋಂಡ ಮುಲ್ತೆತ್ತಿ ಡ್ರೆಸ್ ಕೋಡ್ ಬೇತೆ ಅಲ್ಪದ ಡ್ರೆಸ್ ಕೋಡೆ ಬೇತೆ ಅಂದಪ್ಪ ಅವು ಪೂರ ಅಂದ ಅಲ್ಪ ಒಂಜಿ ಪಾರ್ಟಿಗೆ ಪೋಪುನಾಡು ಒಂಜಿ ಫಂಕ್ಷನ್ ಪೋಪುನಾಡು ಅಲ್ತ ಡ್ರೆಸ್ ಕೋಡ್ ಬೋಡೆ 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 ಐಕ್ ಬರೋಂಬಲ್ ಮ್ಯಾಚ್ ಆಪಾಲ ಅಜ್ಜ ಅಂತ ಅವಳ ತೂಡು ಬುಕೊಂಜಿ ವಿಷಯ ಇಂಜಿನ ಪಂಡ ಎಂಕ್ ಎನ್ನ ಮದಿಮೇನು ಅಡ್ಡಿಯಾರ್ ಗಾರ್ಡನ್ನೇ ಮನ್ಪೋಡ್ನ ಆಸೆ ಅವ್ಳು 4 ಹಾಲ್ ಬುಕ್ ಮನ್ಪೋಡು ಅಂದ್ ಪಾರ್ಕಿಂಗ್ ಅಂತೂ ಫುಲ್ ಬೋಡೆ ಫುಲ್ ಬೋಡೆ ಕಮ್ಮಿ ಆರಬಲ್ಲಿ ದಯಪಂಡ ಬತ್ತಿನ ನಕ್ಲಿಗೆ ಪಾರ್ಕಿಂಗ್ ಇಜ್ಜಿ ಬಂದ ಆರಬಲ್ಲಿ ಬೇಜಾರ ಆರಬಲ್ಲಿ ಅವಳೇನು ಮರ್ಯಾದೆ ಆರಬಲ್ಲಿ ಕರೆಕ್ಟ್ ಇತ್ತೆ ಮದ್ಯದ ಖರ್ಚು ಪೂರ ಮುಕುಲ್ ತೂಯರ ರೆಡಿ ಇಲ್ಲ ಇರ್ಗೇನ ಬೃಂದ ವಿಹಾರಿಲ ಶಿವರಾಮನ್ ಹಾ ಮೋನಿಗೆ ಬಣ್ಣ ಪಾಡ್ದು ಬದುಕುನ ಕಲಾವಿದರಿ ಅಂದಪ್ಪ ಅವು ಪಂತೆ ಪೂರ ಅಟುಡ ಆ ವಿಷಯ ನೀರು ಪಾತೇರ ಎಡ್ಡೆತ್ತಂಡು ಅಟುಡಾತ್ ತಾಕತ್ ಇಚ್ಚಿ ಆಂಡ ಮಗಲ್ನ ಬಗ್ಗೆ ಯಾರಿಗೆ No, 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 no matching. No matching. I thinking ಎಕಡೆ ದಿಂಚೆ ಥಿಂಕ್ ಮಂತೊಂದುಲ್ಲ ಎಂಕ್ ದಾದನ ಮ್ಯಾಚ್ ಒಂದಿಜ್ಜಿ ಎಂಕಲ್ನ ಸ್ಟೇಟಸ್ಗುಲ ಆಕಲ್ನ ಈ ಪಾತೆರಗುಲ ಆಕಲ್ನ ನೆಕ್ಕ ಎಂಕ್ಲಿಗೆ ಮ್ಯಾಚ್ ಅವಂದಿಜ್ಜಿ ಅವು no sorry sorry ಸಾರಿ ಅದ ನಂಜತ್ತು ದನಿಕುಲೆ ಲೇಬಂಡ ಎಂಕಲ್ಡ ಕಾಸು ಒಂದೇ ಕಮ್ಮಿಪ್ಪು ಆಂಡಲ ಅಲ್ಲ ಮನಸ್ಸು ಬಾರಿ ಎಡ್ಡೆ ಉಂಟು ಮನಸ್ಸಿನ ಮತ್ತೊಂದು ದಾದ ಮನ್ಪರೆ ಹಾಕೊಂಡು ಬೇರೆ ಕಲಾವಿದರೆ ಮನಸ್ಸಿನ ಮತ್ತೊಂದು ದಾದ ಮನ್ಪರೆ ಹಾಕೊಂಡು ಒಂದು ಮನಸ್ಸು ಮುಖ್ಯ ಸ್ಟೇಟಸ್ ಮುಖ್ಯ ಗೌರವ ಮುಖ್ಯ ಅಂಕಲ್ಲ ಅಯ್ಯ ಪಾಪ ಅಲ್ಲೇನು ಕೊನದವರು ಅಮೇರಿಕ ದಾದ ಮನ್ಪುಡಾಯ್ ಆಪುಜಿ ಬಂದ ನಿಗಲೊಂದು ಕಲಾವಿದರು ಈತೇನೆ ಕಲಾವಿದರು ಈತೇನಾ ಮರ್ಯಾದೆ ಪುಣ್ಣೊಂದು ಈಗಲೇ ಎಂಗ ಟೈಮ್ ವೇಸ್ಟ್ ಮಾಡ್ತಾರತ್ತ ಮಾರಾಯರೆ ಐಕೆ ಬಂದ್ಬಿಡಿ ಕಲಾವಿದರು ಯಾತ್ ಬಂದ್ರೆ ಆತೆ ನಿಗಲ್ ನಾಟಕದ ಬುದ್ಧಿನೇ ತೋಜಾ ಇರತ್ತ ಮಾರಾಯರೆ ನಾಟಕದ let's go. Shut up and get lost. What do you think about drama and drama artists? We are not humans? Do you know what is art? Art is a God gift. You people can't even earn that if you want it. Remember one thing. If an artist die tomorrow, lakhs and lakhs of people come to see him one day. But people like you guys, it's only your family who shows up. That is the difference. I don't need a millionaire husband like you. I can marry a poor guy who can become a millionaire one day. Damn your wealth. Also, one more thing. An artist lives after his death. But people like you, waste boring idiots you are. One more thing. I don't need your America. I literally don't need your America. My own beautiful land, Tulunadu, is enough for me. Uncle, take them out. ಬಲೆ. ಬಲೆ. She is not tough. She is very rough. I will go. ಅಂಗಡಿಗೆ ತೂಗೋರ್ ಪೇಟ್ನ. ಶಾಬಾಷ್ ಶಾಬಾಷ್ ಮಗಳೇ, ಶಾಬಾಷ್. ಸರಿಯಾದ ಉತ್ತರ ಕೊಡಿ, ಸರಿಯಾದ ಪಾತ್ರೆ ಕಡಪಡಿ. ಸರಿಯಾದ ಉತ್ತರ ಕೊಡಿ, ಬಾರಿ ಖುಷಿ. ಭಾರಿ ಖುಷಿ. ಪಪ್ಪ. ಬಲೆ. ನಾನು ಈರ್ನ ಮಗಲ್ ಪಪ್ಪ, ಒಂಜಿ ಕಲಾವಿದನ ಮಗಲ್. ತಂದನ ತಾನ ತಾನ ತಾನೇ ತಂದಾನ. ಈ ಶಿವರಾಮ್ ಮಾಡದ ಪಾತ್ರವಿಲ್ಲ. ಶಿವರಾಮಯ್ಯನು. ಆಲೆ ತುಲೆ. ರಘುನಾಥ್. ఆయన ಪರಕಾಯ ಪ್ರವೇಶ అయిపోయి ಟೆನ್ಷನ್ ಮಾತ ಬರ್ಪೊಂದುಲೆ ಸಾಧಾರಣ ಪತ್ತು ನಲ್ಪ ವರ್ಷ ಕಲಾಶಯ. ಪ್ರತಿ ಬೈರಮಲ್ಲಿ ಸುಮತಿ ಏರು. ಪಪ್ಪ. ಬಾಲೆ. ದಾದ ಪಾತೆರುವರು ಪಪ್ಪ, ದಾದ ಪಾತೆರುವರು. ಕರೆಕ್ಟ್ ದೀಪೋದಿ ದಾನ ಪಂಡ ಬರ. ಬುಕ್ಕ ದಾದೆ? ಕುಡ ಟ್ರಾನ್ಸ್ಫರ್ ಅಂಡ. ఆయన పిరోడు కిన్ని పుచ్చదీలక పోందెప్పుడు ఐక్య బొర్చి పని. Dad, cool dad, cool dad. A sorry, English వచ్చి అయి కడిగి ఉంటాను నీకు.